ಅಂಚೆ ದರ್ಪಗೆ ಅಡಿಗೆ ಕೆತ್ತನೆ ಅಂಚೆ ಮಲ್ಲಿ ಬೆರಿಂದೆಲ್ಲ ಚೆನ್ನಾಗಿ ಆಚೆ ಹತ್ತಿದೆ ಅನ್ಯ ಯಾರು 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 ಕಾಯ್ ಯಾನಿಕಲ ಹೋಸ್ಟ್ ಇನ್ನು ಯಾನಿಕ್ಲೆ ದಾಯ್ತ ಕಣ ಇದೆ ಅಂಡ ಶೃಂಗೇರಿ ದೇವಸ್ಥಾನ ಪೂರ ಓದಿತ್ತ ಯಾನ್ ಎತ್ತ ಬಗ್ಗೆ ಅಪ್ಡೇಟ್ ಪೂರ ಮಾಡ್ತಿಜ್ಜಿ ಐತ ಬಗ್ಗೆ ಒಂದು ವೀಡಿಯೋ ಅನ್ಕೊಂಡು ವೀಡಿಯೋ ಪೂರ ಮಂತಲ್ಲ ಇದೆ ಅವೇ ನಿಕ್ಲೆ ಎದುರು ಕಾಣುತ್ತದೆ ಒಕ್ಕ ನಿಕ್ಲೆ ಪೂರ ಇನ್ನು ಮುಟ್ಟ ಪೋದಿಪ್ಪಾರು ಪೋನ್ ನಕ್ಲಿಪ್ಪೇರು ಪೋನ್ ನಕ್ಲಿತ್ತಂದ ಕಮೆಂಟ್ ಮಾಡ್ಲಿ ಶೃಂಗೇರಿಡು ಯಾನು ಒಂದು ಒರ್ಮುನೆ ಸರ್ತಿ ಪೋಪುನ ಶೃಂಗೇರಿಗೆ ಕಂಡ ವರ್ಷ ಹೊರನಾಡು ಪೂರ ಪೋಪ ಅಂಚ ಒಂದು ಶೃಂಗೇರಿ ಪೋಪನೆಂಕಲು ಒಂಜಿ ಎರ್ಮುನೆನೋ ಒರ್ಮುನೆನ ದಾಂಡ ನಾನು ಈತ್ನೆಟರ ಆ ಪ್ಲೇಸ್ಗೆ ಪೋಯಿಂದಲ್ಲ ಯಾನು ಅಲ್ಪೆಪ್ಪುನಂಚಿತ್ತಿನ ಆರ್ಕಿಟೆಕ್ಚರ್ ಕೆಲವೊಂದು ತೂತು ನೆಚ್ಚಿ ಅವೇನು ಯಾ ನಿಖಿಲ್ನ ಯಾನು ತೂಯಿನೇನು ಪೂರ ನಿಖಿಲ್ನೇದಕ್ಕೆ ಕನವಂದಿಲ್ಲ ಸುರುಕಾದ್ ಶೃಂಗೇರಿ ಪನ್ಪುಣ ಇಂಜ ಅಂತ ನಿಖಿಲ್ ಪೂರ ಗೊತ್ತಿಪ್ಪು ಆನ್ಲೈನ್ ಇನ್ಫಾರ್ಮೇಷನ್ಗೋಸ್ಕರ ಪಂತೆ ಶೃಂಗೇರಿ ಎಂಬನೆಯ ಶತಮಾನಡು ಶಂಕರಾಚಾರ್ಯರು 4 ಮಠದ ಸ್ಥಾಪನೆ ಮಾಡಿರ್ತಾರೆ. ಆ 4 ಮಠಟ್ಟು ಒಂಜಿ ಮಠ ಶೃಂಗೇರಿ ಶೃಂಗೇರಿ ಮಠ ಆ ಶೃಂಗೇರಿ ಮಠ ಸುರುಕಾರ ಸ್ಥಾಪನೆ ಮಾಡ್ತಾರ 5 ಒಕ್ಕ ಅವು ತುಂಗಾ ನದಿತ ತೀರೋಡುಂಡು 5 ಒಕ್ಕ ನಿಗ್ಲೆ ಗೊತ್ತಿಪ್ಪು ಅವಳು ಕೆಲವು ನಿಗ್ಲೆ ಹಿರಿಯಾಗಳು ಕೂಡ ಗಾದೆ ಮಾಡ್ಕೊಂಡು ಕೂಡ ಕೇಳಿಪ್ಪು ನಿಗ್ಲೆ ರೈತ ಮಣ್ಣದ ಬಪ್ಪನಾಡು ಹೋಗಿ ಗೊದ್ದೋಲ್ದಾರ ಶೃಂಗೇರಿಗೆ ಹೋಗ್ಕೊಂಡು ಪುನಃ ತುಂಬಾರ ಅದು ಪಂಡ ದುಂಗುಡು ಬಪ್ಪನಾಡು ಮಲ್ಲ ರೋಲು ಅవి ಮುಟ್ಟ ಮಲ್ಲ ವಿಷಯ ಅಂಚನೆ ಶೃಂಗೇರಿ ಪುನಃ ದುಂಬುಡು ದಾಯ ಬಂದಿತ್ತು ಪಂಡ ದುಂಬು ಒಂಜಿ ಮೀನು ಬತ್ತರ ಸಲದು ವಿಷ ಬಾರ್ದು ಮೀನು ಕತ್ತದು ಐತ ಕಜಿ ಮಂದಿ ಹೆಚ್ಚಿನ ಸೈದೇರು ಶೃಂಗೇರಿ ಆಲ್ಮೋಸ್ಟ್ ಸುಮಾರು ಜನ ಸೈದೇರು ಪುನಃ ಎಪ್ಪಲ್ಲ ಜನ ಇದ್ದಾನೆ ಐಕ ಶೃಂಗೇರಿಗೆ ಹೋಗ್ಕೊಂಡು ಪುನಃ ತುಂಬಾರ ಅಂದು ಪಂಡ ದೀರಿ ಆಟ ಮಂಜಿ ಪಾತರ ಅಂಚನೆ ನಾವು ಐತ ಎಕ್ಸಾಕ್ಟ್ ಟಾಪಿಕ್ ಬರ್ಕ ಓರೋಡು 8ನೇ ಶತಮಾನದ ಶಂಕರಾಚಾರ್ಯರು 4 ಮಠಗಳ ಸ್ಥಾಪನೆ ಮಾಡ್ತಾರೆ ಐಟ್ ಫಸ್ಟ್ ಮಠ ಉಂಟು ಅವತ್ತಂದೆ ನೆಟ್ಟು ಸುಮಾರು ಒಂದು ಅಲ್ತ ಆರ್ಕಿಟೆಕ್ಚರ್ ಪೂರ ತುಯ್ಯರ್ದಂಡ ಭಾರಿ ಪೊರ್ಲು ಬಿಡ್ದು ಒಂಜಿ ಬೇಸ್ ಮಿತ್ತು ಬೊಕ್ಕೊಂಜಿ ಬೇಸ್ ಅಂದಿದ್ದು ಬೊಕ್ಕೊಂಜಿ ಬೇಸ್ ಅಂದಿದ್ದು ಆಗಲು ಕಟ್ಟೋದು ಬೈದ್ರ ಒಂದು ಅವತ್ತಂದೆ ಒಂದು ಏರ್ ಮಂದ ನಿಕ್ಲೆ ಗೊತ್ತಿಪ್ಪು ಆ ಹಕ್ಕ ಬುಕ್ಕ ವಿಜಯನಗರದ ಸಂಸ್ಥಾಪಕರ ಹಕ್ಕ ಬುಕ್ಕನ ಕಾಲೋಡು ಒಂದು ಭಾರಿ ಅಭಿವೃದ್ಧಿ ಒಂದಿನ ಅವತ್ತಂದೆ 3 ತೂಡಾಯನಂಚಿತ್ತ ಮೇಯ್ನ್ ಪ್ಲೇಸ್ ಬಂದಂದ ವಿದ್ಯಾಶಂಕರ ಪಂಪನಂಚಿತ್ತ ದೇವಾಲಯ ನಿಕ್ಲು ಅವ್ನು ನಿಜವಾದ ನಾವು ತೂಡಿತ್ತು ನಾವು ಪೊರ್ಲುಂಡು ಭಾರಿ ಪೊರ್ಲುಂಡು ಬೊಕ್ಕ ಅವಳು ಅಡೆ ಹೆಚ್ಚ ಮುಗಿ ಮಠಾಧೀಶ ನಕ್ಲು ಕೂಡ ಹೋಗ್ನ ಐವೇ ಪ್ಲೇಸ್ ಇದೆ 5 ಒಕ್ಕ ತೂಗು ಸೇತುವೆ ಅವು ಪೂರ ಸುಮಾರು ಉಂಡು ತೂಗುನ ಪೂರ ಆಂಡ ನಿಕ್ಲು ಐತ ಪಿರೋಡು ಶಿಲಾಶಾಸನ ಪೂರ ಉಂಡು ಅವೇನು ಪೂರ ಓದಿ ಅಂತ ನಾನು ನಿಕ್ಲೆ ಗೊತ್ತಾಗ ಐಟ್ ಪೂರ ಕ್ಲಿಯರ್ ಅದು ಬರೀತೀರಿ ಅಂಚಿನ ವಿಷಯ ಪೂರ ಬ್ರೀಫ್ ಆದ ನಿಕ್ಲು ಐತ ಬಗ್ಗೆ ನಾವು ಏನೇ ಕಂಟೆಂಟ್ ಮಾಡ್ಕೊಂಡು ನೋಡೋಣ ಮಲ್ಲು ಯಾನಿ ಅವಳು ನಂಚಿತ್ತು ನಾನು ಈತ ವರ್ಷ ನಿಂಚಿ ಹೋದಿಲ್ಲ ಯಾನ್ ಒಂದು ನಂಚಿತ್ನ ಕೆಲವೊಂದು ಯಾನ್ ನಿಕ್ಲೆ ತೋರಿಸ್ಬಾಗುತ್ತೆ ಒಂಜಿ ಅಲ್ಪ ಕಟ್ಟದ ನಂಚಿತ್ನ ಒಂಜಿ ಆ ಶಿಖರ ಬಂದ ಗೋಪುರದಲ್ಲೇ ಕಟ್ಟಲೆ ಅವು ಗೋಪುರ ಒಂಜಿ ಬೇಸ್ ದಾಡಿ ಹಿಡ್ದು ಬೊಕ್ಕೊಂಜಿ ಬೇಸ್ ಐತ ಅಡಿ ಹಿಡ್ದು ಮಿತ್ತು ಬೊಕ್ಕೊಂಜಿ ಬೇಸ್ ಐತ ಮಿತ್ತು ಬೊಕ್ಕೊಂಜಿ ಬೇಸ್ ಅಂಚ ಮಿತ್ತು ಮುಟ್ಟಲ್ಲ ಕಲಶ ಮುಟ್ಟಲ್ಲ ಅಂಚೆನ ಕಟ್ಟದು ಬೈತು ನಿಜವಾದ ಶೃಂಗೇರಿದ ನಿಜವ ಮೂಲಭೂತ ಇಂಚ ಬಂಡ ಶೃಂಗಗಿರಿ ಪಂಪನ ಇಂಚ ಬೈದ ಬಂಡ ಋಷಿ ಶೃಂಗ ಪಂಪನ ಚಿತ್ನ ಅವಳು ಮುನಿ ಇತ್ತನೇರದವರ ಐಕ್ ಶೃಂಗಗಿರಿ ಬೋದು ಶೃಂಗೇರಿ ನಿತ್ಯ ಆತನೆ ಅವು ಬಂಡ ಆರು ವಿಡಂಬಕ ಪಂಪನ ಚಿತ್ನ ನಮಗೆ ನಿಖಲು ಶೃಂಗೇರಿ ಪೋಪಾದ ಬೊಕ್ಕೊಂಜಿ ಮೇಯ್ನ್ ತೂಡ ಆಯ್ನ ಬಂಡ ಕಿಗ್ಗ ಪಂಪನೊಂಜಿ ಅವ್ರು ಶೃಂಗೇರಿ 10 ಕಿಲೋಮೀಟರ್ ದೂರ ಉಂಟು ಕಿಗ್ಗ ಪಂಪನೊಂಜಿ ಪ್ಲೇಸ್ ಉಂಟು ಆ ಪ್ಲೇಸ್ಗೆ ಪೋಯ ನಿಕ್ಲೆಗ್ ಅವಳು ಮಲಹಾನಿಕೇಶ್ವರ ಪಂಪನ ಚಿತ್ತಿನ ಒಂಜಿ ಟೆಂಪಲ್ ಉಂಟು ಈಶ್ವರನ ದೇವಸ್ಥಾನ ಆ ದೇವಸ್ಥಾನಕ್ಕೆ ಪೋಯಂದ ಅವಳು ಈ ಅವಳೇ ವಿಡಂಬಕ ಮುನಿ ಜ್ಯೋತಿರ್ಲಿಂಗ ಐಕ್ಯ ಆತನ ಚಿತ್ತಿನ ಒಂಜಿ ಪೂರ ಚರಿತ್ರೆ ಐತಿಹ್ಯ ಹುಡುಗರುಲ್ಲ ಇಗಳು ನೆನಪದು ಪೋಲೆ ಅಲ್ವಾ ಪೋಯಂದ ಹೆಂಗೆ ಇಲ್ಲ ಪೋಯರ್ ಆಯ್ಜಿ ದಾಯಬಂಡ ಬೇತಿ ದೇವಸ್ಥಾನ ಪೂರ ಪೋಯರ್ತಾನೆ ಅದರಾಡೆ ಪೋಯರ್ ಆಯ್ಜಿ ಬೊಕ್ಕ ಅವತ್ತಂದೆ ಅವೇ ಅಲ್ಪ ಐಕ್ಯತೆ ನಂಚದ ಶೃಂಗೇರಿ ಇಂದು ಪೂರ ಬೈದನ ಆ ಪ್ಲೇಸ್ ಬುದಾರೆ ಈ ಹಕ್ಕ ಬುಕ್ಕಲ ಅಲ್ತನಿಕ್ಲು ಹಕ್ಕ ಬುಕ್ಕ ಅಲ್ತ ಅವನ ಅಭಿವೃದ್ಧಿ ಮಾಡ್ಕೊಂಡು ಗೊತ್ತಲ್ಲ ಬೊಕ್ಕ ದೇವಸ್ಥಾನದ ಶಿಲಾನ್ಯಾಸ ಪೂರ ಕಟದ್ನೇ ಇருந்து ಮಾಡದಂಡ ವಿಜಯನಗರದ ಸಂಸ್ಥಾಪಕನ ಹಕ್ಕ ಬುಕ್ಕಲ್ನ ಕಾಲೋಡ್ಲ ಹೊಯ್ಸಳರ್ನಕಲ್ಲ ಈ ರಡ್ಡು ಶಿಲ್ಪಕಲೆ ಇಟ್ಟುಂಡು ಬೊಕ್ಕ ಅವತ್ತಂದು ಅವು ತೂಪುನಂಚಿನ ಸುಮಾರು ವಿಷಯಗಳು ಉಂಡು ಅವತ್ತೊಂದು ಅವು ಯಾನ್ ಎಕ್ಸಾಕ್ಟ್ ಆದಿಗ್ಲೆ ಪಂಡ್ರ ಉಂಟು ಬಂಡ ಅವನು ಯಾಲಿ ಉಂಡು ಯಾಲಿ ಬಂಡ ಸಿಂಹರ ಯಾಲಿಲುಂಡು ಆನೆ ಯಾಲಿಲುಂಡು ಅವಳಿ ಪುನಃ ಸಿಂಹ ಯಾಲಿ ಆ ಸಿಂಹ ಯಾಲಿದ ಉಲೈ ಬಾಲ್ ಉಂಡು ಬಾಯಿದಲೈ ಯಾನ್ ಇನಿಮುಟ್ಟ ದೂತನೇ ಇದ್ದೇನೆ
ಅವು ಹಂಪಿ ಅವ್ರು ಪೂರ ಇಟ್ಕೊಂಡು ಅಂಡ್ ನಮ್ಮ ಎಕ್ಸಾಕ್ಟ್ ಪ್ಲೇಸ್ಗೆ ಅಂತ ಹೆಸರು ಬೊಕ್ಕ ಒಂದು ಬಾರಿ ಪೊರ್ಲುಂಡು ನಿಗ್ಲೆಲ್ಲ ತೋಡಿ ಬೊಕ್ಕ ಒಂದಿದ್ದು ಈ ವಿಡಿಯೋಡು ನೆಕ್ಸ್ಟ್ ವಿಡಿಯೋ ನಲ್ಲ ಬೇತೆ ಬೇತೆ ಕಂಟೆಂಟ್ ನಿಗ್ಲೆಂದ್ರು ಕಣಪೆ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ನಿಗ್ಲ ಫ್ರೆಂಡ್ಸ್ ಇಲ್ಲ ಶೇರ್ ಮಾಡ್ಪ್ಲೆ